ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲೆ ಬಲತಲಿ ಪಾಲೆ ಪಪಾ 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 ಬಲತಲಿ ಪಾಲೆ ಪಪಾ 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 ಮಾತೆರೆಗಳ ಸೊಲ್ಮೆಲು ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಪಲೆ ಕುಸಲ್ದ ಪಂತದ ಎಸಲ್ 19 ನೀತಿ ಯಜ್ಞನಿಕಲಿನ ಮಾತಿರಲ್ಲ ಮೋಕೆದ ಓಡಾಡಿದುಕೊಂಡಲ್ಲಿ ಈ ಒಂಜಿ ಲೇಸಿಗೆ ಮಾಮಲ್ಲ ಸಹಕಾರ ರೋಹನ್ ಕಾರ್ಪೊರೇಷನ್ ನಂದಾಂಡ ಒತ್ತುಡು ಬಲದಿಂಜಾದೇರು ತೆರಣ ಕೂಟಾದೇರು ಸನ್ ಪ್ರೀಮಿಯಂ ರಿಫಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒತ್ತು ಸಹಕಾರ ಆಂಪಿಯರ್ ಎಲೆಕ್ಟ್ರಿಕ್ ಸ್ಕೂಟರ್ ರಿಷಿ ಹಾರ್ಡ್ವೇರ್ ಅಮೃತ್ ನೋನಿ ಮಾನಸ ಸಾಯಿ ಓಷನ್ ಮಾರ್ಟ್ ನರನ್ಸ್ ಬ್ರೆಡ್ ಯಮುನಾ ಆಶಾ ಸಿಟಿ ನಿಪ್ಪಾನ್ ಪೇಂಟ್ ವಿದ್ಯಾ ಕಾಫಿ ರೈ ಎಸ್ಟೇಟ್ ಏರೋಡೈನಾಮಿಕ್ಸ್ ಟೆಕ್ನಿಕಾ ಕರ್ನಾಟಕ ಬ್ಯಾಂಕ್ ಬಿಎ ಪ್ಲೈವುಡ್ ಯೂನಿಟಿ ಹಾಸ್ಪಿಟಲ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಹೇರಂಬ ಇಂಡಸ್ಟ್ರೀಸ್ ಮುಂಬೈ ಅಂಚನೆ ಮಾಧ್ಯಮ ಸಹಕಾರ ರೆಡ್ ಎಫ್ಎಂ ಪಂತನು ಸುರ್ಮಲ್ ಮುಚ್ಚಿತಿನ ಪೊರ್ತರು ನಂಗೆ ತೀರ್ಪುಗಾರರು ಬಾರಿ ವಿಶೇಷವಾದ ನಮ್ಮೊಟ್ಟಿಗೂ ಮುರ್ತಾತೆರು ತುಳು ರಂಗಭೂಮಿ ಅಂಚನೆ ಸಿನಿಮಾದ ಪುಗಾರ್ಥದ ಕಲಾವಿದರು ಬಾರಿ ಎತ್ತರಗೂ ಇಡೀ ಪ್ರಪಂಚಗೂ ತುಳುತ್ತಾ ಭಾಷೆದ ಕುಸಲ್ನ ಎತ್ತಾದಿನ ಅಂಚಿತಿನ ತುಳುನಾಡದ ಮಾಣಿಕ್ಯ ಅರವಿಂದ್ ಬೋಳಾರ್ ನಮ್ಮೊಟ್ಟುಗುಲೇರು ಅರೆಲ್ಲ ನಿಕಲ ಮಾತಿನ ಪರವಾದ ಮೋಕೆ ಹಿಡಿದುಕೊಂಡು ತುಳು ಭಾಷೆ ಬದುಕಿನ ಕರಿನ ಪದ್ದೆಣ್ಣು ಮಕಾಲೋಡ್ದಿಂಚಿ ಇಡೀ ಲೋಕಗೂ ಮುಟ್ಟವನಂಚಿತಿನ ಪುಗಾರ್ಥದ ಪುಣ್ಯಾದಿಗದ ಬೇಲೆ ಮಲ್ತೊಂದು ಪುನಂಚಿತಿನ ನಮ್ಮ ಟಿವಿದ ಗುರುಕಾರ್ಲ ಚಿತ್ರ ಡಾಕ್ಟರ್ ಶಿವಶರಣ ಶೆಟ್ಟರು ನಮ್ಮೊಟ್ಟಿಗೂ ಈ ತೀರ್ಪುಗಾರರಾದ ಸಹಕಾರ ಮಲ್ತೊಂದಲ್ಲ ರಡ್ಡು ಜನ ನಿಕಲ ಮಾತಿನ ಪರವಾದ ಮೋಕೆದು ಓಡಾಡಿ ಎದುಕೊನೊಂದು ಕಲಕ್ಕೆ ಎದುಕೊನೊಂದಿಲ್ಲ ವೈಷ್ಣವಿ ಕಲಾವಿದರು ಕುಡ್ಲ ಸಂಗತಿ ದಾದಂದ ಬಣ್ಣ ಒಂಜಿ ಇಲ್ಲಡೆ ಕಲ್ವೇರು ಪೊಗ್ಗು ನಂಚಿತ್ತಿನ ಪೊರ್ತರು ಕಲ್ವೇರಿ ಏರು ಪನ್ ನಂಚಿತ್ತಿನ ಜರ್ತೆ ಮಲ್ಪರೆ ಬಣ್ಣ ತನಿಖೆ ಮಲ್ಪರೆ CIDಗೆ ಕೊರ್ಪೇರಿಗೆ CIDದ ಕೂಟದ ಕುಲು ಮತ್ತದು ಇಲ್ಲದ ಕಲ್ವೇರಿ ಏರು ಪನ್ ನಂಚಿತ್ತಿನ ಪ್ರಶ್ನೆಗೆ ಉತ್ತರ ನಾಡಿನಂಚಿತ್ತಿನ ವಿಚಾರ ಪತ್ತೊಂದು ಬರೊಂದಿಲೇರು ವೈಷ್ಣವಿ ಕಲಾವಿದರು ಅಂದದೆ ಬಲೆ ಅವು ಪೂರ ಕಲ್ವೇರು ಬತ್ತದ ಪೂರ ಪತ್ತೊಂಬತ್ತಿರ್ದೆ ಅವು ತುಲ ಆನಿ ಮಲ್ಲೇಶ್ವರ ಕಣದಿನ ಮಂದಿರಿ ಅಂಚನೆ ಮೂಲಿ ತಲೆಂಬು ಪೂರ ಪತ್ತೊಂಬತ್ತ ಪೋರಿರ್ದೆ ಅವು ಪೂರ ಕೊಂದಿದೆ ಅವು ವೆಲ್ಡಿಂಗ್ ಕಂದಿನ ವೆಲ್ಡಿಂಗ್ ಮಿಷಿನ್ ವಾಷಿಂಗ್ಟನ್ ಇರ್ದ ಕಂದಿನ ವಾಷಿಂಗ್ ಮಿಷಿನ್ ಪೂರ ಪೋಂಡು ಪೋಂಡು ಪೋಂಡುದೆ ಇಂದದೆ ಮಾತ ಬಿಡುದೆ ಜಪಾನ್ ಇರ್ದ ಕಣದಿನ ಟೋಪಾನ್ ಪೋದಿ ಅನ್ನ ಮಂಡೆ ಓಪನ್ ಉಂಡುದೆ ಅಂದದೆ ಪೂರ ಕೇಸ್ ಕೊರ್ತೆ ಮಗ ಪೊಲೀಸ್ ಪೂರ ಬರ್ಪೆ ಬಂತೇರವ ಅಂದಂದ ಸರಿ ಸರಿ ಅನ್ಬೇಕ ಪೂರ ಆಯ್ಬೇಕನಿಗೆ ಫೋನ್ ಮಲ್ಪವ ಚ ದೇವ್ರೆ ಈ ರಾಬರ್ಟ್ ಇತ್ತಿನಲ್ಪ ಕಲ್ವೇರಿ ಪೂಜಾರಿ ದಾಯ ಪಂಡ ಯಾನೆ ಮಲ್ಲ ಕಲ್ವಿ ಪಕ್ಕಡಿ ಪಕ್ಕಡಿ ಪೋಂಡು ಪೂರ ಪೋಂಡು ಎಂಜಿ ನಾಟಕ ಪೂರ ಕಂಡದಿರು ಸರ್ ಪೂರ ಕಂಡದ ಕೊಂತಿರು ಸರ್ ಇಲ್ಲಲ್ಲಿದ್ರೆ ಸಾಮಾನು ಪೂರ ಕೊಂತಿರು ಸರ್ ಗೊತ್ತುಂಡು ಗಂಡದ ಪೂರ ಕೊಂತೇರ ಗೊತ್ತುಂಡು ಐಕ್ಯತೆ ಎಂಬ ಇದೀನಿ ಅದ ಕಂಡರೆ ಕಂಡಿರತ್ತೆ ಕಂಡಿನಾಗ್ಲೇ ಪತ್ತಾರೆ ಯಾರು ಗೊತ್ತುಂಡ ಇವ್ರು ಸರ್ PC ರಾಬರ್ಟ್ ಬೀಸರೋಡ್ದ ರಾಬರ್ಟ್ ಬೀಸರೋಡ್ದು ರಾಬರ್ಟ್ PC ರಾಬರ್ಟ್ ಪೊಲೀಸ್ ಕಾನ್ಸ್ಟೇಬಲ್ ಟೆನ್ಷನ್ ಮಾಡ್ಕೊಚ್ಚಿರಿ ಈ PC ರಾಬರ್ಟ್ ಇತ್ತಿನಲ್ಪ ಕಲ್ವೇರಿ ಪೂಜಾರಿ ದಾಯ ಪಂಡ ಹೌದೈ ಯಾನೆ ಮಲ್ಲ ಕಲ್ವಿ ದಾದೆ ಸರ್ ಪಂಡ ಅಂಚತ್ತಿ ಯಾನೇ ಬನ್ನಿ ನಮ್ಮ ಕಲ್ವನ್ ಪತ್ತೋಡು ನಾಡ ನಮ್ಮಲ್ಲ ಕಲ್ವ ಲೆಕ್ಕ ಮಲ್ಪೋಡ ಇರು ಕಲ್ವ ಲೆಕ್ಕ ಮಲ್ಪೊಡಂದು ಇಜ್ಜಿ ಸರ್ ತೂ ನಾಡೆ ಕಲ್ವೇರ್ ಲೆಕ್ಕ ತೋಜುವಾರ ಅಂಚವ್ರ ಬಂಡ್ರಲ್ಲಿ ಸರ್ ಗೊತ್ತಾಡ್ದೆ ಮಂಡೆ ಜಂಬೊಚ್ಚಿ ಸರಿ ಸರ್ ಏನ್ ಕಂಡು ಹೋಗ್ತಾನೆ ಪೂರ ಪೂರ ಕಂಡದು పోతుంది ಸರ್ ತಾಲದೀತಿ ಜರಿ ಸರ್ ಪೂರ పోతుంది ಸರ್ ಪೂರ ಬತ್ತೀನಿ ಮಂಡೆ ಜಂಬೊಚ್ಚಿ ಪತ್ತೊಟ್ಟು ಸರ್ ಅಕ್ಲೆ ಪತ್ತಿಗ ಇರ್ ಮಂಡೆ ಚರ ಎಂಜ ಪಾತಿಂದಲ ಇರ್ ಎಂಜ ಪನ್ಪರಿ ನಮ್ಮನೆ ಕೇಸ್ ಬರ್ಪ ನಿಂಗಳ ಸ್ಟೇಷನ್ ಹಂದೆ ಇರ್ ಜಾಲಿ ಡಿಪ್ಪುಲಿ ಜಾಲಿ ಎಂಚಿನ ಸರ್ ಜಾಲಿ ಇತ್ತಿನ ಪೂರ ಪೂಜಿದ ಕೊಡದು ಸಾವದ ಜಾಲಿ ಸರ್ ಎನ್ನ ಮಂಡೆ ಜಂಬ ಜಾಲಿ ಬೋಡಂತೆ ನಮ್ಮ ಟೆನ್ಷನ್ ಫ್ರೀ ಆದಿಪ್ಪೋಡು ಕಣ್ಣೇನ್ ಪೂರ ಬತ್ತಿಗ ನಮ್ಮ ಸ್ಟೇಷನ್ ಕೇಸ್ ಬರ್ಪ ಎಂಚೆ ಸರ್ ಎಂಚಿನ ಕೇಸ್ ಮೊನ್ನೆ ಬತ್ತನ ಕೇಸ್ ಬಂಗಾರ ಲಾಕದ ಬೋತು ಹಂದೆ ಸರ್ ಆ ಕಲ್ವನ ಪತ್ತಿನೇರ್ ಗೊತ್ತುಂಡ ಏರ್ ಸರ್ ಎಂಕಲ ನಾಯಿ ಅವನ ನಿಕ್ಲೆ ಬರ್ತಾರ ಅಬ್ಜಾ ಎಂಕುಲ ಪೋಪ ಮಾರೆ ಪತ್ತಾರೆ ಅವ್ ನಾಯಿ ಎದುರು ಪೋಪನ್ ಅವ್ ಟ್ರೈನಿಂಗ್ ದ ನಾಯಿ ಎಂಕಲ ನಾಯಿ ಕಲ್ವೇರೇನ್ ಪತ್ತುನ್ ನಿಕಲ ನಾಯಿ ಕಲ್ವೇರೇನ್ ಪತ್ತುನ ಸೈತ್ ಪತ್ತುನ ಎಂಕಲ ನಾಯಿ ಇಂಡು ಕೋರಿನ್ ಪತ್ತುನ ಹೆಚ್ಚಿನಿ ಅಂಚ ಮತ್ತೆ ಒಟ್ಟಾರೆ ಆಪುಜಿ ಮಾರೆ ಎಂಕಲ ನಾಯಿಗೆ ಬುದ್ಧಿ ಮಾತ ಪಂದು ಬರ್ಪ ಎಂಕಲ ಐಗೆ ಬುದ್ಧಿ ಮಾತ ಪಂದು ಬರ್ಪ ಬುದ್ಧಿವನ್ ಪರ ಎಂಕಲ ನಾಯಿ ಕೊಂಚ ಬುದ್ಧಿ ಬಲ್ಲೆ ಸರ್ ಕೋರಿ ತುಯ್ಯರ ಗೊತ್ತಿ ಮೇಲ್ಗೆ ಬುರ್ನು ಅಂಚ ಮತ್ತೆ ಒಟ್ಟಾರೆ ನಾಯಿಗೆ ಅಂಚ ಬುದ್ಧಿ ಅಂದ್ರೆ ಆಪುಜಿ ಬಿಂಗಿರ್ಲೆಕ್ಕ ಇರ್ ಎಂಜವನ್ ಪರ ಇರ್ ನಾಯಿ ದೇಶ ಬುಡ್ಡಿ ಇತ್ತೆ ಮಿಸಾನ್ ಬೈದನ್ ಕಲ್ವೇರೇನ್ ಪತ್ತಾರೆ ಕಲ್ವೇರೇನ್ ಪತ್ತಾರೆ ಮಿಸಾನ್ ಬೈದನ್ ಮಿಸಿನು ಗಡದೆ ಪುಣನ
ಗಡ್ಡೆ ದೆಪ್ಪುನ ಮಿಷನ್ ಕಲ್ವನ್ ಪತ್ತಾರೆ ಗಡ್ಡೆ ದೆಪ್ಪು ಅತ್ತು. ಅವನಿ ಬೇತನೆ ಮಿಷನ್ ಅಂದೆ. ಐನಿಜ ದೀನಾಂಡ್ 1 ಕಿಲೋಮೀಟರ್ ದೂರ ಓಲ್ ಮಾತ ಕಲ್ಲೂರ್ಲೇರು ರಪಕ ಗೊತ್ತಾಗ ಅದೇ ಸರ್ ಅಂದೆ ಈಗ ಎಣ್ಣೆ ಪನ್ಪರ್ ಮುಂದೇನು ಜಪಾನ್ ನಾಡು ಬರ್ತೀನಿ ಓ ರಾಮ ಜಪಾನ್ ದೀನಾಗ ಖಾಲಿ 1 ಗಂಟೆ ಕಲ್ವೇರೇನು ಪತ್ತೊಂದು ಚ ಚ ಚ ಚ. ಅವೇ ಮಿಷನ್ ಅಮೆರಿಕ ಕೊನೆರಿ ಅಮೆರಿಕದ ಅಪ್ಡೇಟ್ ಮಲ್ತನಕ ಖಾಲಿ ಅರ್ಧ ಗಂಟೆ ಕಲ್ವೇರೇನು ಪತ್ತೊಂದು ಓ ರಾಮ ದೇವ ಅವೇ ಮಿಷನ್ ಪಾಕಿಸ್ತಾನಕ್ಕೆ ಅಂತೀರು ಹೌದಾ ಸರ್ ಅವಳು ಖಾಲಿ 15 ನಿಮಿಷ ಹಾಕ ಮಿಷನ್ನೇ ಕಂಡದ್ಕೊಂತ ಓ ದೇವರೇ ಮಾಮಲ್ಲ ಕಲ್ವೇರ್ ಸರ್ ಅಂಚಿನ ಖಾತರ್ನ ಕಲ್ವೇರ್ನಾಗ ಮಾತೊಲ್ಲೆ ಅಂಚ ಪನ್ಪರ್ನ ಇರ್ ಮೂಲ ಇಂಡಿಯಾ ನಾಡು ಬರ್ತದ ನಮ್ಮ ಖಾಲಿ 5 ನಿಮಿಷ ಅಂದೆ ರಬಕ್ಕ ಕಲ್ವೆ ಒಲ್ಲೆ ಗೊತ್ತಾಗ ಈರ್ ಮಿಷಿನ್ ಇಲ್ಲ ವೈಟ್ ಲವ್ ಸರ್ ಕಲ್ವೇರ್ ಬತ್ತಲೆ ಸರ್ ಬಾರಿ ಟೆನ್ಷನ್ ಇರ ಬಲ್ಲಿ ಐಕ ಮಾತ ಗೊತ್ತಾನತೆ ಈ ದಾಲ ಮಾಡಿ ಚಂಪೊಚ್ಚೆ ಈರ ಮಾತ ಈರ್ನ ಓ ವಸ್ತು ಒಲ್ಪ ಒಲ್ಪ ಎತ್ತಿ ನಿಂಗೆ ಕರೆಕ್ಟ್ ಮಾಡಿ ಹೌದು ಸರ್ ಗೊತ್ತಾನತೆ ಸರಿ ಸರ್ ಈರ್ನ ಫ್ರಿಡ್ಜ್ ಒಲ್ಪ ಎತ್ತನ್ ಅವು ಮಿತ್ತಿತ್ತನ್ ಈರ್ನ ಟಿವಿ ಒಲ್ಪ ಎತ್ತನ್ ಅವು ತೀರ್ತಿತ್ತನ್ ಸರ್ ಈರ್ನ ಮಿಕ್ಸಿ ಒಲ್ಪ ಎತ್ತನ್ ಅವು ಆಮೇಟ್ ಇತ್ತನ್ ಸರ್ ಈರ್ನ ಗಾರೇಜ್ ಒಲ್ಪ ಎತ್ತನ್ ಅವು ಇಮೇಟ್ ಇತ್ತನ್ ಸರ್ ಈರ್ನ ಕಾಸ್ತ ಕಟ್ಟು ಒಲ್ಪ ಎತ್ತನ್ ಅವು ಆ ಸೈಡ್ ಇತ್ತನ್ ಸರ್ ಇನ್ನು ಮುಂದೆ ಒಲ್ಪ ಎತ್ತನ್ ಅವು ಮುಲ್ಪ ಇತ್ತನ್ ಸರ್ ಪಂಡಿ ಲೆಕ್ಕ ಇತಿ ಈರ ಒಲ್ಪ ಯಾನ್ ಮುಲ್ಪಲ್ಲೆ ಸರ್ ಒಲ್ಪ ಸರ್ ಮುಲ್ಪ ಸರ್ ಚೆಕ್ ಒಲ್ಪ ಸರ್ ಮುಲ್ಪ ಸರ್ ಚೆಕ್ ಒಲ್ಪ ಈರ್ ಎಂಚಿನ ಸರ್ ಪೊಕ್ಕಡ ಜನ ಬಲಿ ಬರ್ಬಿನ್ ತುಳಸಿ ಗಡ್ಡೆ ಸುತ್ತು ಬತ್ತಲೆಕ ತೊಳಜಟಿ ಸುತ್ತೆಂಜ ಬಿಲಾವಡೆ ಬೀಲದ ಲೆಕ್ಕ ಬೈದಾರತ ಮಾರ ಬಿಂಗಿರ್ಲೆಗ ಹೌದು ಸರ್. ಈರ ಬಿಲಾವಡೆ ಬತ್ತನ ತೋಜುನ ತೋಜುನ್ ಸರ್ ಎಂಜ ಬೆರಿ ಬೆರಿ ಎಂಜ ಹಂಗ ಐಟಮ್ ಕರೆಕ್ಟ್ ಮನಡು ಒಟ್ಟಾರೆ ಬಿಂಗಿರಿ ಕಟ್ನ ಪೂರ ಬೈದ್ರೆ ಪೂರ ಉಂಟು ಸರ್ ಎಂಜ ಮಾತ పోతుంది దాయి మండే చొండి ಪೂರ పోతుంది ಸರ್ ಈರ್ ದಾದ ಪನ್ಪರ್ ಸರ್ ಅಮೆರಿಕದ ಗನ ಬಟ್ಟಲ್ పోతుండు ಜರ್ಮನ್ ಗನ ಲೋಟೆ పోతుండు ಪೂರ పోతుంది ಸರ್ ಪೂರ పోతుంది అమెరికాದ బట్టలు బట్టలు సార్. జర్మన్ ద లోటే ಲೋಟೆ ಸರ್ ఆ బట్టలకు పాడిన నుప్పు ಅವು ಮುಲ್ತ ಸರ್ అవు ముల్తానే ముల్తానే సార్. ఉపిదారి తినరా అయితే, అయితే. ఇట్ట బట్టలు పురా కండదు కొంతే బట్టలు కండదు. ఒక ఇత్తేవా బట్టలు డున్పుని ಇತ್ತೆ ಪಾಲೆದ ಬಟ್ಟಲ್ నానా ఉవే గతీరే ಕದಾದ ಮಲ್ಪನ್ ಸರ್ ಅದ? ಬಡಾಪಣತೆ ಉನ್ನೋಡತ್ತೆ ಸರ್ బట్ అప్పుడు తినలే బాలేను కులోంది ಮಾತ ಬಡ್ತಿ ಸರ್ ಹಾ. ಯಾನು ಮಾತ ಮಂಗೆ అని ಬಾರಿ ಮಲ್ಲ చూసే ಮಂಗೆ ಆತೆ ಸರ್ ఎంచా ಒಂದು ಬಂಗಾರ ఉండತ್ತೆ బంగారు కండదు పోతుజా ಒರಿಜಿನಲ್ ಆತ್ತೆ ಸರ್ ಅವು ರೋಲ್ಡ್ ಗೋಲ್ಡ್ రోల్డ్ గోల్డ్ ಯಾನು? అవే రోల్డ్ గోల్డ్ పార్తిర్ గుని ಒರಿಜಿನಲ್ ಉಲಾಯ್ದಿನ ಕಂಡು ಜರ್ಮನ್ ಗೊಂತೀನಿ ಸರ್ ಸಿಕ್ಕಿ. ಅವ್ಳು ಕೊಂಡೀತೀನಿ ಹಾ. ಅಕುಲ ಐನೆ ತುಂಬುದೇರು ಸರ್ ఆ వస్తేనే మారి ఉంది సార్ బంగారు. ఏపల వన్పుని కాస్తాంక రేపల తోజార వల్లి ఆ. ఇడ భారీ ఇంప్లెన్స్ ఉండి ಹೇಗೆ ಸರ್ ఈయన కేసు సిఐడి నక్లే కొడతీరు ಅಂದು ಸರ್ ಯಾ ಪಂತೆ ಸರ್ ಅಕಲ್ಡ ಗೊತ್ತಾನು ಭಾರಿ ಕಾಸ್ಕೊಂಡು ಇರಡಂದು ಅಕಲ ಪಂತೆ ಸರ್ పంత మాకు ఏప బర్పేర్ బండ్రాబు ಹೌದು మాత్రం ಸರ್. బర్పే ಬಂದ್ರೆ ಹೆಂಗೆನ್ನ ಎಸ್ಸೆ ಬಂದಿರ ಈ ಪೋತಾಲ್ ಪಚೂರು ತೂವನು ಮಾರ್ರ ಹೌದು ಸರ್. ಅಂಚ ಬೈದ್ ನಾನು ಏರ್ಲ ಸ್ವಲ್ಪ ಈ ರಾಬರ್ ಟಿಪ್ಪುನ ದಾಲ ಮಂಡೆ ಚಂಪುಚ್ಚಿ ಸರಿ ಸರ್ ಸರಿ ಸರ್ ಈರ ಕುಟುಂಬ ತಕ್ಲೆ ಮಾತ ಬಂತಾರ ಇತ್ತಿ ಸರ್ ಹೇಗೆ ಸರ್ ಅವ್ರು ಏರೋ ಉಗಾಂಡರ್ದು ಬರೋದಿಲ್ಲ ಮಾರ ಏರೋ ಸರ್ ಕಲ್ವೀರ ಸರ್ ಕಲ್ವೀರ ಎನ್ನ ಪತ್ತಲೆ ಸರ್ ಎನ್ನ ಪತ್ತಲೆ ಸರ್ ಪತ್ತೆ ಗೊಂತಿರಿ ಅವ್ರು ಏರ ಬರೋದಿಲ್ಲ ಈ ಜನ ಮಂಡೆ బింగిరి అయితే మరల కట్టుని ఏరి ఏదో ఇడియాలు ఇడియాలు ఏరు నికులు ఏరి ఏరు అవ్వారు మొగుందేరు ಅವಾಯಿ నికులు రాజానా ఆయ్. ఏలర్లు ఒరి పల్లె మారే పల్లె ಎಂಕಲ್ ಏರು ಗಡ್ಡಿ ಬಿಟ್ಟಿ ಬಂದು ಪೋಚಿ ನಮ್ಮ ಕಾರ್ಡು ತೋಚ್ಪಾಗ ಎಂಕಲ್ ಏರಂದು ಗೊತ್ತಾವಡ ನಿಕ್ಲೆಗ ಕಾರ್ಡು ಕಾರ್ಡ್ ತುಲ್ಲೆ ಕಾರ್ಡ್ ಕಾರ್ಡ್ ಸು ಉಂಡತೆ ಅಂದೆ ಏ ಅವು ಕಾರ್ಡ್ ಹತ್ತು ಮಾರ್ರೆ ಕಾರ್ಡ್ ಐಡಿ ಕಾರ್ಡು ತುಲೆ ಎಂಕಲ ಏರನ್ನು ಗೊತ್ತಾವಡ ಗೊತ್ತಾಪಣ ಎಂಕಲು ಇನ್ನ ಬುಧರು ಸುದೀಪ ಅಂದೆ ನೀನು ಅಮ್ಮೇರ ಬುಧರು ಪ್ರದೀಪ ಅಂದು ಈ 1992 ಕರೆಕ್ಟ್ ಮಾರ್ರೆ ಇನ್ನು ಇಲ್ಲಿ ಸ್ವರ್ಣಾಡ್ಡ ಅಂದು ನಿಕ್ಲ ಪಿನ್ ಕೋಡ್ 5421 ಅಂದು ಆ. ಅವೆಂಚಿ ಗೊತ್ತಾಯ್ನಿ ದಾನೆ ಪಣ್ಣಂದೆ ಆಧಾರ್ ಕಾರ್ಡ್ ಕೊಂಡು ಏರ್ಲ ಬಂದ್ವಿ ಮಂಡೆ ಭಾಷೆ ಎಂಕ್ಲ ಕಾರ್ಡ್ ಕೊಡುವಂತ ಆಧಾರ್ ಕಾರ್ಡ್ ಕೊಡ್ತಾರೆ ಮಾರ್ರೆ ತತ್ತೀನಿ ಇತ್ತೆ ಎಂಕ್ಲ ಏರಂದು ಗೊತ್ತಾವಡ ಗೊತ್ತಾವಡತ್ತ ಕೊರ್ಲೆ ಸಿಡಿ ಸರಿ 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 ನಾನು ಹಾಕ್ತೇನೆ ಸರ್ ಸರಿ ಸರಿ ಸೆಲ್ಯೂಟು ಅತ್ತಿ ನಮ್ಮ ಸಿಐಡಿ ಪಂಡದ ಗೊತ್ತಾದ ಎಂಚ ಫೋಡಿ ಗೊತ್ತಾನ ಎಂಚ ನಮ್ಮ ಸಿಐಡಿ ಗೊತ್ತಾದ ಫೋಡಿಗೆ ಅಲ್ಲಿ ಕೋಡಿಗೆ ಅಂಡು ಕೋಡಿಗೆ ಅದು ಕೋಲ್ ಓಲ್ದಿ ಹೊಡೆದು ಗೊತ್ತಿಲ್ಲ ಎದುರು ಸಾರಿ ಸರಿ ಅವನು ಗೊತ್ತಾಯ್ತು ಓಲ್ದಿಂಡಲ್ಲ ಹಾ. ಕೋಲ್ ಎದುರು ಸಂಗೀತ ಮಾರೆ ಅಂಚ ಸಾರಿ ಸಿಡಿ ಸಿಐಡಿ ಅನ್ಕೊಳ್ಳು ಸಿಡಿ ಎಂಕ್ಲ
ಸಿಐಡಿ ದಾದ ಮತ್ತೆ ದಗ್ದು ಹೋಗ್ತುಂಡು ಕಂಡದು ಹೋಗ್ತುಂಡು ಪೂರ ನಾಡ್ದು ಹೋತ್ವ ಏರ್ನ ಹೋತೀನಿ ಏರ್ನ ದಗ್ದು ಹೋಗ್ತೀನಿ ಪೋಂಡು ಪೂರ ಪೋಂಡು ಈಗ ಸುಖದ ಡೈಲಾಗ್ ಬರಬಾರ ಕಿಶೋರ್ ಅಂದೆ ಕುಡವಲ್ಲೆ ಪೋಂಡು ಪೂರ ಪೋಂಡು ಮುಂದೆ ಹೋಗ ಕೇಂದೆ ಅನ್ನು ಬಿಚ್ಚಾಡ್ದುತ್ತೆ ಅನ್ನು ಎಂಕ್ಲ ಊಲ ದಾದ ಸರ್ ಪೂರ ಎನ್ನ ಸಾಮಾನ್ ಲಕ್ಕ పోతుంది సార్ వంజలచ్చు పూర పోతుంది సార్ ದಾದ ಬಂದ್ಪರು ಪೂವಪ್ಪಣ್ಣ ಏರು ಪೂವಪ್ಪೆ ಸರ್ ಈ ರೈಟ್ ಎಂಜಿನ ಕೇಸರಿ ದಾದ ಬರೀತಾರೆ ಸರ್ ಆಯ್ತು ಪೂವಪ್ಪ ಎಂದೆ ಬರೀತಾರೆ ಬರೀತಾರ ಎನ್ನ ನಿಜವಾದ ಕಾಂತಪ್ಪೆ ಸರ್ ಕಾಂತಪ್ಪೆ ದಾದ ಮಾತ್ರ ಲಕ್ಕದ ಹೋಗ್ತು ಎಂಕ್ಲಿ ಮಾತ್ರ ಎಂಕ್ವೈರ್ಮೆಂಟ್ ಪೆರಂಡು ಈ ದಾದ ಪೂಡಿ ಹಚ್ಚಿ ಎಂಕ್ಲಿಯರ್ ಪತ್ತೆದಾರಗಳು ಗೊತ್ತುಂಡ ಪತ್ತೆದಾರಗಳು ಎಂಚೆಂಚಿನ ಕೇಸನ ಮಾತ್ರ ಪತ್ತದ ಎಂಕ್ಲು ಗೊತ್ತಾ ಕೋಡಿ ಆ ನಮ್ಮನೆ ಬೊಲ್ಲ ಬರ್ಸೊಂಡು ಗೊತ್ತುಂಡ ಬೊಲ್ಲ ಬರ್ಸೊಂಡು ಆಂಡಲ ಕೆಲವು ಕೊಟ್ಟು ಪತ್ತದ ಎಂಕ್ಲು ದಾದೆ ಸರ್ ಡೆಂಜಿ ದಾದೆ ದೆಂಜಿ ಒಂಜಿ ಕೇಸ್ ಪತ್ತದ ಒಂಜಿ ಕೇಸ್ ಬರ್ತದೆ ದಾದ ಬಿಯರೆ ಈ ತುದ್ದದ ಕೇಸ್ ಇತ್ತು ಆತುತ್ತೆ ತೆಂಗ ಪೆರ್ಮರಿಯ ಮಾರಿ ಇತ್ತು ಕೇಸ್ ಬರ್ತದ ಬಾರಿ ಕೇಸ್ ಹೌದು ಸರ್ ಎನ್ನಲ್ಲ ಪತ್ತಲೆ ಇರೇನ್ ಪತ್ತಿಗ ಅಂಚತ್ತೆ ಸರ್ ಕೇಸ್ ಎನ್ನ ಕೇಸ್ ಪೋಡಚ್ಚಿ ಸಿಐಡಿ ಪನ್ನೆಂಚಿನ ಎಂಚೆಂಚಿನ ಎನ್ನ ಬಗ್ಗೆ ಪನ್ನುವಂತೆ ಎನ್ನ ಬಗ್ಗೆ ಪನ್ಪೆ ಸರ್ ಈ ರೀತಿ ತನಿಖೆ ಸ್ಟಾರ್ಟ್ ಮಾಡಿ ಯಾನಿತ್ತೆ ತನಿಖೆ ಸ್ಟಾರ್ಟ್ ಪನ್ಪೆ ಏರ್ಲ ನಡುಕು ಬತ್ತಿರಲ್ಲಿ ಏರ್ಲ ಬತ್ತಿರಲ್ಲಿ ಎತ್ತ ಎನ್ನ ತನಿಖೆ ಸ್ಟಾರ್ಟ್ ಆಪುಂಡು ಇಂಡೆ ಬೆಲೆ ಇಂಚು ಬೆಲೆ ಪೂರ ಬರ ಕೈ ಮುಗಿಗ ಕೈ ಮುಗ್ಗೆರೆಂಜ ಮೂಲ ಭೂತಗುಂಡಿ ಪಕ್ಕಡೆ ತಿಕ್ಕಡೆ ಬಾರ ಲಾಪುಜಿ ಧೈರ್ಯದ ತೊನ್ನೆ ಒಂಜಿ ತಿಕ್ಕಿಜಿನ ಹೋಯ್ತಾ ಚಲ ಬೋರ್ಡು ನಂಗೆ ಚಲ ಬೋರ್ಡು ಅಂದ್ ಎಂಕ ಬಾಲ ಇಜ್ಜೆ ಸ್ಟಾರ್ಟ್ ಪನ್ಪೆ ಇತ್ತ ಎನ್ನ ಎನ್ಕ ಸ್ಟಾರ್ಟ್ ಗೋಲ್ ಇತ್ತಂಡು ಮುರಂದ ಪೂರ ಪತ್ತೆದಾರಿ ಆಮಲ್ ತಂದುಲ್ಲ ದೇ ಒಲ್ಪ ಮಾತಿತ್ತು ಪೂರ ಈ ನೋಟ್ ಮಲ್ತಂದು ಇಪ್ಪೋಡು ಅವು ಯಾ ನೋಟ್ ಮಾಡ್ತದೆ ನಿಕ್ಕದಲ್ಲ ಡೀಟೇಲ್ಸ್ ಗೊತ್ತುಂಡ ಎಂಕ್ ಸಾಧಾರಣ ಡೀಟೇಲ್ಸ್ ಗೊತ್ತುಂಡು ಅಂಡ್ ಹೆಚ್ಚಿನ ಮಾಹಿತಿ ಎರಡನೇ ನಮಗೆ ಏನ್ನೆಟ್ಟೆ ಅಣ್ಣರ ಇರೇದಲ್ಲ ಡೀಟೇಲ್ಸ್ ಗೊತ್ತಿತ್ತು ಅಂಡ ರಪ್ಪ ಮಲ್ನ ಎಂಗ್ಲಿಗೆ ಓಮ್ ದಾದ ಮಲ್ದ ರೀತಿನಟ ಅವು ಬಂದ ಎಂಗುಲ್ ಕೇಸ್ ಕೊಡ್ತೆ ಸರ್ ಆಗುಲ್ ಕಂಡನ ಬಂದಿರ ಪೊಲೀಸ್ ಕಡಪಡೆ ಬಂದಿರ ಸರ್ Very good. ಪೊಲೀಸ್ ಕಡಪಡೆ ದಾದ ಬಂದಿರ ಆಗುಲ್ ಎಂಗುಲ್ ಸಿಬಿಐ ಕೊರ್ಪ ಬಂದಿರ ಸರ್ Very good. ಸಿಐಡಿ ದಗುಲ್ ಬರುವಿರಂದು ಬಂದಿರ ಸರ್ Very good. ಅಂದೆ ಸರ್ ಇಡ್ದೆ ಎದುರು ಗೊತ್ತೀನಿ ಮಗ ಯಾನ ಅವ್ರು ಒರಿ ಒಂದೊಂದು ಸೈಪುನ ಐಕೆ ಅಲ್ಲ ಬತ್ತೀನಿ ಬಾರಿ ಜೋಲ ಎಟ್ಟ ಉಂತಲ್ಲ ಸರ್ ಮೂಲಿ ಅನ್ನ ಸಾಮಾನು ಬೋದಿನ ಮಂಡೆ ಬೆಚ್ಚಡಿ ಯಾನು ಸರ್ ನಿಖಲ್ ಮೂಲ ಮತ್ತೆ ಟಿಂಗ್ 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 ಹೆಚ್ಚು ಸಾವುದ ಟಿಂಗ್ ಸರ್ ಪಕ್ಕಡೆ ಸಿಐಡಿ ಅಲ್ಪ ಫಸ್ಟ್ ಅಲ್ಪನೆ ಬೇಲ ಅನ್ಪನಿ ಮುಲ್ಪ ಏನ್ ಸಾಧಾರಣ ರಂಜಿ ಹೋದಾಂಡತ ಸಾಧಾರಣ ನಾಡ್ದಾಂಡ್ ನಾಡ್ದಾಂಡ್. ಕೆಲವು ನಾಡ್ದಾಂಡ್ ಏನ ತಗುಲೆನ್ನ ನಿಖಿಲೆಲ್ಲಾಡಿ ಏತಿ ಕಜ ಉಂಡು ಮಾರೆ ಕಜ್ಜಾವತ್ ದೇ ಸರ್ ಮೇರ್ನ ಬಗ್ಗೆ ವಿಷಯ ಗೊತ್ತು ಗೊತ್ತುಂಡ? ನಮಗೆ ಮೇರ್ ಸಿನ್ಸಿಯರ್ ಸೀನಿಯರ್ ಆಫೀಸರ್ Senior. ಅಂದೆ ಸರ್ ಮೇರ್ ಏರ್ ಮೇರೆ ಅಲ್ಪ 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 ಹಾಕೋಯ್ರ ಅಲ್ಪ ಅಲ್ಪ ಸನ್ಮಾನ ಆತನ್ ಮೇರೆ ನಾಡ್ದು ಬರ್ತೆ ಆತು ಆತ ಕೇಸ್ ಒಂಜಿ ನಾಯಿ ಇಜ್ಜ ನಾಯಿ ನಾಡ್ದು ಬರ್ತೆ ನಾಯ್ದ ಬುರದ ಒಕ್ಕಡೆ ಅಂಬಿಟ್ಟು ಬೊಕ್ಕೊಂಜಿ ಮೇರ್ನ ವಿಶೇಷ ಗುಣ ಉಂಡು ಏನ್ ಗೊತ್ತುಂಡ ಕಾಲ್ಯಾರು ಎದುರು ಮಾತ್ರ ತೂಪಿನ ಹತ್ತಿ ಬೊಕ್ಕ? ಪಿರವಲ ತುಪ್ಪಿ ಅವು ಇಂಚು ಸರ್ ಪಿರ ತಿರ್ಗದು ಯಾನು ಮೇರ್ ಮನ್ನಗೋಲ್ಲ ಪಿರಾವಡಲ್ಲ ಮಂಡೆ ನಿನ್ನಿದ್ದೀನಿ ಇರ ಮಂಡೆ ಪೆರೆ ಅಂದದೆ ಬ್ರಹ್ಮೆನ ಅಂಚಕ್ಕೆ. ನಾಡ್ದು ಕೊರ್ಪು ಜಾನ ಕೇಸು ನೀರಾಗ ವಿನ್ನ ಅನ್ನನ್. ಕಲ್ವೆಟ್ ವಿನ್ ಅತ್ತ ಸರ್, ಎಂಗ ತಿಕ್ಕೊಡು? ಕಲ್ವೆಟ್ ತಿಕ್ಕೊಡತ್ತ ಅನ್ನನ್. ಕಲ್ವೆ ತಿಕ್ಕಿಲ ಕ್ಯಾಮಲ್ ಪ್ಯಾನ್ ಪೂರ ವಿಷಯ ಆಮಲ್ ಪ್ಯಾನ್ ಈ ಪಿಸಿ ಆತ ಪಿಸಿ ಇನ್ನು ಪದ್ರ ಇಜ್ಜ ರಾಬರ್ಟ್ ರಾಬರ್ಟ್ ಓ ದೇವ್ರ ರಾವ್ ಭಟ್ರ ರಾವ್ ಬಟ್ಟೀರಿ ರಾಬರ್ಟ್ ಓ ರಾವ್ ಭಟ್ರ ಗೊತ್ತಾಡ ಪಿಸಿ ಸ್ಟೇಷನ್ ಇತ್ತಿನ ರಾಬರ್ಟ್ ಒಂಜಿ ಕೆಲಸ ಅನ್ಪು ಉಳ್ಳೆ ದಾದ ಮತ್ತೆ ದಕ್ಕದ ಹೋಗ್ತು ಪೂರ ಪೈಜಂದು ಅಲ್ಲ ತಕ್ಕದತ್ತ ಸರ್ ಲಕ್ಕ ಬೋತಿ ಲಕ್ಕದ ಪೋಂಡು ಪೂರ ಪೋಂಡು ಗಡಿ ಗಡಿ ಬಂದ್ರಲ್ಲೇನು ದೇ ಯಾನ್ ಸಿಐಡಿ ಎಂಚಿನ ಎತ್ತಿನ ಎಂಡ ಮುಚ್ಚು ಮಾರಿಜ್ಜ ಅಂತ ಪನೋಡು ಇರಡ ಓ ಮಾತ ದಗದು ಎಂಕ್ಲೆ ಪೂರ ರಿಪೋರ್ಟ್ ಬೈದನು ದಾದ ಮಾತ ದಗದು ಪೂರಂಡು ಉಂಡು ಇತ್ತೆ ಯಾನ್ ಕೇನಿ ಇರ್ನ ಫ್ರಿಜ್ಜಿ ಇಜ್ಜಿ ಪೋತುಂಡು ಪೋತುಂಡ ಪೋತುಂಡು ಫ್ರಿಜ್ ಇತ್ತಲ್ಲ ದಾದ ಎತ್ತಿನ ಗೊತ್ತುಂಡ ದಾದ ಎತ್ತಿನ ಸರ್. 1 ಲೀಟರ್ ಪೇರ್ ಎತ್ತಿನ ಗೊತ್ತುಂಡ ಅಂದು ಗೊತ್ತುಂಡ ಆತೇನ ಒಂಜಿ ಅರ್ಧ ಕುರಿದಿನ ತೌತೆ ಇತ್ತೆ ಅವು ಇತ್ತಿನ ಗೊತ್ತುಂಡ ಕುರಿದಿನ ಹತ್ತು ಸರ್ ಅವು ಒರಿದಿನ ಅರ್ಧ ದೀತಿನ ಒರಿದಿನ ಬರೀನ ಸರ್ ಯಾನಿತ್ತ ಇನ್ ನೋಟ್ ಮಾಡ್ಬೋಡ ಏತ್ ರಡ್ಸಾದನ ರಡ್ಡು ಸರ್ ಅದ ನೋಟ್ ಹತ್ತು ತೌತೇನು ಬರ್ರೆ ಉಡಾ ಐಟ್ ಬರಲ್ಲ ತೌತೇನು ಬರೆ ಹೊಡ್ಸಿ ಹೌದೇ ಮೂರ್ತಿ ಕಚ್ ಮಲ್ಪಿ ಅಂತತ್ತು ఆయన నోటు మల్తది దేవుడు అంతే బరేది ఆతెత్తు నిఖిల్న ఈర్న వాషింగ్ మెషిన్ పోతున్నా పోతుంది సార్ వాషింగ్ మెషిన్ పోతుండు. పోతున్నా ఇరే బాసంಡ ಮಿಷನ್ ದಿತ್ತಿನ ಕುಂಟಾರ್ದಿನ ಐಟಿದಿ ಇದು ಭಾರತಾರತನಾರೆ ನಿನ್ನಿಪ್ಪಿ ದಿಪ್ಪೇರೆ ಹೆಂಚಿನ ಅಂಚನ ಜಿಯರಲ್ಲಿ ಐಟ್ ಒಂಜಿ ಬೊಡ್ಚಂದಿನ ಎತ್ತನು ದಾದೆ ಸರ್ ಈರ್ನ ಚಡ್ಡಿ ಇತ್ತು ಸರ್ ಅವು ಬೊಡ್ಚಂದಿನ ಹತ್ತು ಸರ್ ಬಕ ಎಂಕ್ ಬೋಡಿತ್ತಿನ ಅಣ್ಣ ಎಂಕು ಬೊಡ್ಚತಿ ಇರೇ ಬೋಡಿತ್ತಿನ ಎಂಕು ಬೋಡ ಈರ್ನ ಚಡ್ಡಿ ನಾಡೋಡು ಸರ್ ಆತೆತ್ತು ಕೊಡಂಜಿ ದಗ್ಗದ ಹೋತನ ಒಂಜಿ ದಗ್ಗದ ಹೋತಿನತ್ತು ಕಣ್ಣದ ಹೋತಿನ ಗೊತ್ತುಂಡಾ ಟಿವಿ ಒಂಜಿ ಹೋತನತೆ ದಾದ ಪನ್ಪರ್ ಸರ್ ಈರ್ನ ಟಿವಿನ ಪೊರ್ಕಂಡಲ ಹಾಕದು ಕೊನತೇರು ಯಾನು ಸರ್ ಐತೊಟ್ಟಿಗೆ ಬೂರುಲ ಪತ್ತೊಂದು ಹೋತೇರು ದಾದ ಮಣೋಲಿದಾನೆ ಐತೊಟ್ಟಿಗೆ ಕೇಬಲ್ ವಯರ್ ಸರ್ ಕೇಬಲ್ ವೈರ್ ಮಾತ ಪತ್ತೊಂದು ಹೋತೇರು ಅವು ಕೆನಡಾದ ಕಣಾಯ್ತು ನಾವು ಒನ್ನಿಟ ಟಿವಿ ಸರ್ ಓತೆ ಕೆನಡಾದ ಅಂದ್
ಶೀಶಿ ಅವೇನು ಮತ್ತೊಂದು ಹೋಗಿನ ಅಂದು ಸರ್ ಬಂಡೆ ಚಾನ್ಪು ಎಂಕುಲಲ್ಲ ಉವ್ವೆ ತಿಂದ್ರ ಪತ್ತೆ ದರಡಿ ಎಂಕು ಮಲ್ಪ ರಾಬರ್ಟ್ ಸರ್ ಸರ್ ಓ ಸರ್ ಓ ತಾತಾಂಡು ಆಯ್ ಬಣ್ಣಗಡಿ ಪೂಡಿಗೆ ಅವನು ಉಲೈ ಸರ್ ತಾತಾಂಡು ದಾಲಜ್ಜಿ ಸರ್ ಹೌದಾನೆ ಮಾತ ಕಂಡದು ಗೊಂತೀರು ಮಂಡೆಗೆ ಕಂಡದು ಪೋತಿನಿಂದ ಸಬೈದಿನಿ ಡೆಗ್ ಯಾನೆ ಕಡ್ದಿಂಚಿ ಯಾನಿಂಜಿನ ಪಣ ಇಲ್ಲ ದಿಂಜಾದಿತ್ತೆ ಪನ್ಯ ಕೊಂತೆರ್ ಗೊಂತೀರು ಪೂರ ಮಂಡೆ ಚಾನ್ಪು ಹಚ್ಚಿ ತೂಕ ಪೂರ ಎಂಜ ಗೊತ್ತುಂಡ ನಮ್ಮ ಚೂರು ನೆತ್ತ ಬಗ್ಗೆ ಅನ್ವೇಷಣೆ ಮಲ್ಪುಗ ಅನ್ಪುಗ ಗೊತ್ತಲ್ಲ ಈ ನಮ್ಮ ಈ ನೋಟು ಬಂತಿತ್ತ ಅಲ್ಪ ಏನ್ ತೂಕ ಸರಿ ಎಂಚಿನ ಮಾತ ಹಲೋ ಶಲಿಟ್ ಸರ್ ಅಂದಿ ಸರ್ ಏತೇ ಸಿಲಿಟಿ ಬಂದ್ಪಾಡು ಏನ ಕೋಲು ಮಾತ್ರ ದೂರ ಈರ್ ಕೋಲು ಅಂತ ಅನ್ನಿ ಸರ್ ನಮ್ಮ ತೂಕ ಅನ್ನ ಮುಲ್ಲೆಲ್ಲ ಸರ್ ಅಂದ್ ಈರ್ ಕಡ್ಪುಟ್ನ ಸಿ ಐಟ್ ನಕಲ್ ಬೈದಿರ್ ಸರಿ ಎಂಚ ಈರ್ ಕಡ್ಪುಡ್ತಿ ಸರ ಈರ್ ಅಕ್ಲೋಟಿ ಬರೋದಿಲ್ಲಾರ ಮಗ ಮೂಲೇರು ಬೈದಿನಿ ಅವು ಸರ್ ಕೇನು ಕೇನು ಅವು ಸರ್ ಅವು ಅವು ಮುಲ್ಪದ ಫ್ರಿಜ್ ಇದೆ ಎಂಚಲ್ಲ ಸೆಪುನಿ ಸಿಐಡಿ ಅಂದ್ರ ಏರಿ ಅಡಿಕಲ್ ಡೂಪ್ಲಿಕೇಟ್ ಐಡಿ ಮಾತ 19 ಕೂಡ ಇದೆ ಪೊಗ್ಗುದರ್ಥ ದುರ್ಬಲ ದುರ್ಬಲ ಏರಿ ಏರ್ ಬರೋ ಟಿಕಲ್ ಏರ್ ಇಕ್ಲೇರ್ ಎಂಕಿಲ್ ಏರ್ ಏರಿ ಎಂಕಿಲ್ ಕಲ್ವಿರಿಸು ಈ ಬೆತ್ತ ಮಂಡಗಿರ್ನ ಗುಡ್ಡರಾನ್ ಮುಲ್ ಬೆಚ್ಚಾಡಿ ಪುಣಾಗ ಬಿಂಗಿರಿ ಕಲ್ಲು ಬೇರಿ ವಾ ನಮ್ಮನೆ ಕಲ್ಲು ಮುಕ್ಲೆ ಗೊತ್ತು ಜಿ ಮೂಲ ಕಂಡದು ಹೋತು ಮೂಡ ಕೂಡ ಕಂಡರೆ ಬೈದಿನಿ ಮಾರ್ಲೇರಿ ನಿಕ್ಲಿತ ಕಲ್ವೇರಿಂದೆ ಬಂಕ ನಿಕ್ಲ ಕಲ್ವನ ಹೆಸ ಮಾಡ್ತಿದ್ದೆ ಬೈದಿನಿ ಇದೇ ದಾಯ ಬೈದಿನಿ ಅವ್ ದಾದಿ ಗೊತ್ತುಂಡೆ ಸರ್ ಕೋಟೆ ಕೆಲ ಕಂಡಿನಿ ಎಂಕಿಲೆ ಸರ್ ಮೂಲು ರಾಮ ದೇವರೇ ಇದು ಕೋಡೆ ಮೂಲ ಕಂಡದ ನಿಕ್ಲೇನಾ ಆಯ್ತು ಗೊತ್ತಾಗ್ಲೇ ಮುಕ್ಲೆ ಕಂಡದ ನಿಗೆ ಮುಕ್ಲಿನ ನಾಡ್ಬ ಕೈ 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 ಗರ್ಪೆ ಕೈ ಬತ್ತಿ ಅಂದ ಇನ್ನ ಮತ್ತೆ ಕೋಡೆ ಬತ್ತದ ಮೂಲ ಕಂಡದು ಪೂರ ಕೊಂತರ್ ಓವರ್ ಆಕ್ಟಿಂಗ್ ಮಲ್ತೊಂದು ತಲ್ವತ್ತಿ ಕೋಡೆ ಮೂಲ ಕಂಡದು ಕೊಂತಾರ ಅಂದ ಕೂಡ ಇನಿ ಮೂಲ ಸಿಐಡಿ ಎಸ ಬಾಡೊಂದು ಕುಡ್ಡ ಇಡೀಗೆ ಬೈದಾರತ್ತ ಹೌದಾ ಅವ್ ದಾದಿ ಗೊತ್ತಿಲ್ಲ ಸರ್ ಕೋಟೆ ಟಿವಿ ಕೊನೊತ್ತತೆ ಕೊಂಚ ಅವು ಫಾರಿನ್ ಟಿವಿ ಕೊನೊತ್ತತೆ ಅಂದಿ ಆಯ್ತ ರಿಮೋಟ್ ಮೂಲೆ ಬಾಕಿ ಆತನ ಸರ್ ನವಿ ಕಲಾವಿದರ್ ಕೊಯ್ಲ ಪೊರ್ಲುದಂಜಿ ಕುಸಲ್ದ ಚಾತುರ್ಪುನು ತೋಜೇರು ಎಂಚಾತನಂದಿಕೇನುಗ ಪೋಂಡು ಪೂರ ಪೋಂಡು ಈರ್ನ ಬೈಡೆ ಬಲ್ನೆ ಪೋಂಡು ಪೂರ ಪೋಂಡು ಆಕ್ಚುಲಿ ಸುರೇಶ್ ರಾಯ್ ನಿಜವಾದವು ಕ್ಯಾರೆಕ್ಟರ್ ಹೆಂಗೆ ಬಂತಿತ್ತು ಮೇರೆ ಫಸ್ಟ್ ಪೋಂಡು ಪೂರ ಬಂದಾಗ ಪೂರ ಸಿಂಕಾಂಡ ಐಕೈಕ್ ಅಂಜಾದಿಪ್ನ ಮೇರೆ ಬಲ್ತಿ ಇನ್ನು ಸಿನಿಮಾಡು ಪಂತಿನಾರು ನಮ್ಮ ತೀರ್ಪುಗಾರನ ಪೀಠೊಡಲ್ಲೇರು ತುಳುನಾಡ ಮಾಣಿಕ್ಯ ಅರವಿಂದ ಬೋಳಾರು ಬರೀ ಪುಗಾರ್ತದ ಒಂಜಿ ಸಂಭಾಷಣೆ ಅರೆಡ್ದೆತ್ತೆ ತೀರ್ಪುಗೇನೋ ಹಿಡಿದು ಮುನಿಕಲ್ ಪುದರ್ ಬರೋಲ್ಲ ಸುರೇಶ್ ರಾಯ್ ರಾಜೇಶ್ ಕೊಯ್ಲ ತಿಲಕ್ ರಾಜ್ ಕೊಯ್ಲ ಸಂದೀಪ್ ಸೋರ್ನಾಡ್ ತಂಗವೇಲು ಕೊಯ್ಲ ಅಣ್ಣ ಪಲ್ಲೆ ಈರ್ನ ಸಂಭಾಷಣೆ ಸುಮಾರು ಸರಿ ಬಂಡೇರು ವೈಷ್ಣವ ಕಲಾವಿದರನ್ನ ಕಾನ್ಸೆಪ್ಟ್ ಸೂಪರ್ ಎಂಕ್ ಭಾರಿ ಇಷ್ಟ ಅಂಡೆ ಆಯ್ತೊಟ್ಟಿಗೆ ನಮ್ಮ ಈ ಡೈಲಾಗ್ನು ಯಾಪಲ ನೆನಪು ದೀಪಲ ಮನ್ಪಾರ್ ಪೋಂಡು ಪೂರ ಪೋಂಡು ಏನು ದುಂಬು ಪಂತಿನ ಡೈಲಾಗ್ ಅವೇ ವಾಯ್ಸನ್ನು ಕಂಟಿನ್ಯೂ ಮಲ್ತಂದ್ರಲ್ಲ ಭಾರಿ ಎಡ್ಡೈತೇನೆ ಅವೇ ವಾಯ್ಸ್ ಬರೋಡು ಅಪ್ಪಗ ಆ ಕ್ಯಾರೆಕ್ಟರ್ ಅವಳೇ ನೆನಪುಡೋರಿ ಉಂಟು ಮಾತಾರ್ನಲ್ಲ ಎಡ್ಡ ಆತನು ಪಕ್ಕ ಆಯ್ತೊಟ್ಟಿಗೆ ಇರೇ ಕುಜಾಲಿಜ್ಜೆ ಅಂದ್ರೆ ಕೊಂಡು ಡೈಲಾಗ್ ಬಂಡರು ಯಾನ್ಲಂದ ನಾ ಜಪಾನ್ದ ಟೋಪ್ ಅಂತ ತರ್ಪಾದು ಮೂಲು ಓಪನ್ ತಿರ್ಗೋಡ ಅಂಚ ಎಡ್ಡೆ ಕಾನ್ಸೆಪ್ಟ್ ನನಾತ ಎಡ್ಡೆ ಪಕ್ಕ ಈ ಕಾನ್ಸೆಪ್ಟ್ದ ಎಂಡಿಂಗ್ಲ ಸೂಪರ್ ಮಂತಾರ್ ಎಡ್ಡೆ ಮಂತ ನನಾತ ಎಡ್ಡೆ ಮಲ್ ಪ್ಲೇನ್ ಕೇನ್ವೆ ಆಯ್ತು ಸೊಲ್ಮೇಲು ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ವೈಷ್ಣವಿ ಸೂಪರ್ ಸೂಪರ್ ಸ್ಟಾರ್ಟೆಡ್ ಎಂಡ್ ಮುಟ್ಟ ಓಲ್ಲ ಲ್ಯಾಗ್ ಬರಂದೆ ಎಡ್ಡೆ ಕಾಮಿಡಿ ಕೊಡ್ತಾರೆ ಎಡ್ಡೆ ಡಯಲಾಗ್ ಅರವಿಂದಣ್ಣೆ ಪಂಡಿ ಲೆಕ್ಕನೆ ಎಂಡಿಂಗ್ಲ ಸೂಪರ್ ಆತನೆ ಪ್ರತಿ ಒಂಜಿ ಥ್ರೂಔಟ್ ಬೂರ್ ಬೂರ್ ತೆಲ್ಪು ಲೆಕ್ಕ ಎತ್ತನೆ ಅವಲ ಪೋಂಡು ಪೂರ ಪೋಂಡು ಸೂಪರ್ ಆತನೆ ಆಲ್ ದಿ ಬೆಸ್ಟ್ ಇನಾಮತಿ ಕೂಡ ಇಜ್ಜಂದು ಅವ ಕೇರಿಗೆ ತೀರ್ಪುಗಾರರು ಪನ್ಪೇರು ಅಂಡ ಪ್ರತಿ ಕೊಟ್ಟದಾಗಲೆಲ್ಲ ನಮ್ಮ ಕೊರ್ಪಿನ ಚಿತ್ತಿನ ವಿಶೇಷವಾಯಿನ ಒಂಜಿ ಕಾಣಿಕೆ ಒಂದು ಕಲಾವಿದರ ಕೊರ್ಪಿನ ಚಿತ್ತಿನ ಒಂಜಿ ಗೌರವದ ಪಂಡ ಮಾನಾದಿಗೆ ದಪ್ಪ ನಾವು ಜೂನಿಯರ್ ಕಾಪಿ ಕಾರ್ಡ್ ಮೆರಡ ಏನು ಕೊರೊಂದಿಲ್ಲ ಅಭಿನಮಲ್ದಿನ ಈ ಕಲಾವಿದರಿಗಲ ತೀರ್ಪುಗಾರರಿಗಲ ನಮ್ಮ ಪ್ರಾಯೋಜಕರಿಗಲ ಪ್ರತಿಯೊಂಜಿ ಪೊರ್ತುಡ್ಲ ನಮ್ಮೊಟ್ಟಿಗೆ ಸಹಕಾರ ಮಲ್ತೊಂದು ಚಿತ್ತಿನ ಮಾತ ನಮ್ಮ ಬಂಧುಗಳಿಗಲ ಒಂಜೇ ಪಾತ್ರೆಡು ಸೊಲ್ಮೇಲೆ ಮನೊಂದು ನೀತಿಯ ಗೆಡ್ದಾಗಪ್ಪ ಸೊಲ್ಮೇಲೆ
ಬಲೆ ತಲಿಪಾಲೆ ಪಪಾ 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 ಪಾ. ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ 19 ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದಿರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್, ಸಿಟಾಡೆಲ್ ಡೆವಲಪರ್ಸ್, ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ. ಒತ್ತು ಸಹಕಾರ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ.